ಹಲೋ ಎಂಚೊಲ್ಲಾರು ಮಾತೆರ್ಲ ರಡ್ಡು ಮೂಜಿ ದಿನ ಅಂಡು ಮುರಣಿ ಶಾಪಿಂಗ್ ಪೋಯಿನ ವೀಡಿಯೋ ಹಿಡ್ದು ಬುಕ್ಕ ವೀಡಿಯೋನೇ ಮಂತುದಿಜ್ಜಿ ಮೂಲೆ ಇತ್ತೆ ದೂರೆಲ್ಲ ಪೋತುಜಿ ಎಂಚಾಯ್ನಿಟ್ಟು ಬೊಕ ಇಲ್ಲಲೇ ಇತ್ತನೇನೆ ಯಾಪಲ್ಲ ಇಂಚಿನ ವೀಡಿಯೋ ಅಂತ ಒಂದಿಪ್ಪುನೆ ನಿಕ್ಲೆಗ್ಲ ಬೋರ್ ಆವತ್ತ ಇನ್ನು ತೂತು ತೂತು ಯಾಪ ತುಂಡಲ್ಲ ಮಲ್ಲ ದೂಯೆಂದು ಅಂಚ ವೀಡಿಯೋ ಮನ್ಪೆರೆ ಪೋದಿಚ್ಚಂಡು ಅಂಚ ಇನ್ನೀತೆ ಪಿದಾಡ್ದೆ ಪಯ್ಯಾಗ ಎಲ್ಲ ಗಂಟೆ ಐನಾ ಒಂದು ಬತ್ತಂಡು ಇತ್ತೆ ಒಂಜಿಕ್ ಪಾಯರೆ ಉಂಡು ಅಂಚ ಪಿದಾಡ್ದೆ ಅಂಚ ಈತ ಬ್ಲಾಗ್ನು ಮುಲ್ಪರ್ದು ಶುರು ಮಂತೊಂದುಲ್ಲೆ ನಾನು ಎಂಚಿನ ಮಾತು ಆಪುಂಡ ಏನು ಮಾತು ನಿಕ್ಲೊಟ್ಟಿಗೆ ಶೇರ್ ಮಂತೊನ್ವೆ ಎನ್ನ ವೀಡಿಯೋ ಇಷ್ಟ ಉಂತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಎನ್ನ ವೀಡಿಯೋ ನಿಕ್ಲು ಹೊಸತದ್ದು ಒಂದಿತ್ತನಂಡ ಸಬ್ಸ್ಕ್ರೈಬ್ ಅಂತದೆ ನಾನು ಸಪೋರ್ಟ್ ಮನ್ಪಲೆ ಸರಿ ಇತ್ತೆ ಯಾನು ಪೈವಳಿಕೆ ಪೋಯಾರಂದು ಪಿದಾಡ್ದೆ ದಯಪಂಡ ಇಂಕ್ ಐಬ್ರೋ ಶೇಪ್ ಮನ್ಪಾವಡು ಏನು ಐಬ್ರೋ ಹಿಂಗೆ ತೂದಿಪ್ಪಾರ ಇಂಕ್ ಜಾಸ್ತಿ ಐಬ್ರೋ ಇಜ್ಜಿ ಮನ್ಪ ಉಜ್ಜಿಲ್ಲ ಯಾಪಲ್ಲ ಬುಕ ಎಲ್ಲಂಜಿತ್ತೆ ಎನ್ನನೇ ಫಂಕ್ಷನ್ ಇಪ್ಪು ನೆಡ್ದದ್ದು ಒಂಚೂರು ಐಬ್ರೋ ಶೇಪ್ ಮನ್ಪಾಗ ಅಂದು ಬುಕ ಬೇತೆ ಎಂಚಿನಲ್ಲ ಮನ್ಪಾರೆ ಅದು ಪುರ್ತು ಪೂರ ನೆಡ್ದು ಕುಲ್ಲೇರೆ ಬಲ್ಲಿ ಅಂಚೈನೆಟು ಒಂಚೂರು ಐಬ್ರೋ ಶೇಪ್ ಮನ್ಪಾಗ ಅಂದು ಅಂಚ ಬಿದ್ದಾಡ್ದೈತೆ ಏನು ಒರ್ತಿ ಇತ್ತೆ ಮುಲ್ತು ಒರ್ತಿ ಬಿದ್ದಾಡೋದಿಲ್ಲೆ ಅಲ್ಪಡ್ದು ಸ್ವಪ್ನ ತಿಕ್ಕುವೆ ಪಂಡಾಲು ಅಂಚೈನೆಟಿ ಬಯ್ಯ ಬಿದ್ದಾಡ್ನೆ ಅಂಚ ಇತ್ತ ಬಿದ್ದಾಡ್ದೆ ಹಸ್ಬೆಂಡ್ನೊಟ್ಟಿಗೆ ಪೋತೊಲ್ಯಾಂಡು ಹಸ್ಬೆಂಡ್ ನನಿತ್ತೆ ದಿನ ಇಜ್ಜಿ ನನ್ನ ಆಂಡ್ಪೋಂಡು ಒಂಜಿ 4 ದಿನ ಉಂಡು ಅಂಚೈನೆಟ್ ಆರು ಫುಲ್ ಬ್ಯುಸಿ ಆಪಿರು ಗ್ಯಾರಂಟಿ ಅಂದು ಪುರ್ಸೊತ್ತಿಜ್ಜಿ ಆರಿಗೆ ಅಂಚೈನೆಟ್ ಪೊಕ್ಕಡೆ ಆರಿಗೆ ಉಪ್ಪದ್ರ ಕೊರ್ಪುನ ಬೋಡ್ಚಿಂದು ನಾನು ಸ್ವಪ್ನಡ ಪಂಡೆ ಅಂಚಾಲ್ ಪಂಡಾಲು ಈರು ಬಲ್ಲೆ ಯಾನು ನಮ್ಮ ಒಟ್ಟಿಗೆ ಪೋಯಿ ಪಂಡಾಲು ಅಂಚಿತ್ತೆ ಪಿದಾಡ್ದೆ ಅನಿತೆ ಬಸ್ ಉಂಡು ಇತ್ತೆ ಪೋಡು ಸರಿ ನಾ ಪೋನಾಗ ತಿಕ್ವೇನಿಕ್ಲಿಗೆ ಏನು ಪೋನಾಗ ಫುಲ್ಲು ಮೋಡ ಕವಿದ ವಾತಾವರಣ ಇತ್ತಂಡು ಬರ್ಸ ಬರ್ಪುಣ ಅಂದ್ರೆ ನೆಂತೊಂತೆ ಕೊಡೆಲ್ಲದೆ ತೊಂದಿಜ್ಜಾಂಡು ಅವತ್ತಂದೆ ಬರ್ಸ ಬತ್ತಂಡ ಇಂಕ್ಲಿಗೆ ಎಲ್ಲಂಜಿದ ಫಂಕ್ಷನ್ಗೆ ಭಾರಿ ಉಪದ್ರ ಆಪುಂಡು ಹುಣ್ಣೆನೆ ತೊಂದಿತ್ತೆ ನಾನು ಬರ್ಸ ಒಂಜಿ ಎಲ್ಲಂಜಿ ಮುಟ್ಟ ಬುಡ್ದು ಇತ್ತುಂಡ ಯಾವುದು ಒಂದು ಅಂಚ ಏನು ಪೈಯೊಳಿಗೆ ರೀಚ್ ಆಯೆ ಸ್ವಪ್ನ ತಿಕ್ಕಿ ಆಲುತ್ತೆ ಕಡೆ ಎತ್ತಾನ ಬರ್ತನೆ ಆಯ್ತೇನೆ ಅಂಚೈತೆ ಪಾರ್ಲರ್ ಪೋಂದುಲ್ಲ ಓಪನ್ ಉಂಡತ ನಾಯಿಗ್ಲೇ ಅಲ್ಲ ಐಬ್ರೋ ಶೇಪ್ ಪೂರ ಮಂತಾಂಡು ಹಿಂಚಾತನೇನ ಐಬ್ರಾನೇ ಜಂಕತ ನಮ್ದು ಶೇಪ್ ಮಂತ್ಪುಣೇನೆ ಪಕ್ಕಡೆಲ್ಲ ಕಡೆ ಅನ್ಸತ್ತೆ ಒಂಚೂರು ಬೆಟರ್ ದೊಜ್ವೇನೆ ನೆನಪುವೆ ಅದಾ ಐಲೈನರ್ ಪೂರ ಪೋಂಡು ಐಂದು ಬಂತು ಐಬ್ರೋ ಶೇಪ್ ಅನ್ಪದು ಫುಲ್ ಅಂದು ನೆಕ್ಸ್ಟ್ ಎಂಜಿನ ಪ್ಲ್ಯಾನಿಂಗ್ ಎನ್ನ ಆಲ್ ಟೈಮ್ ಫೇವ್ರೇಟ್ ಮಸಾಲ ಪುರಿ ಇತ್ತೆ ಇಂಕ ಫೇವ್ರೇಟ್ ಆತನೆ ಈ ಪ್ರೆಗ್ನೆಂಟ್ ಆಯ್ತು ಹಿಡ್ದು ಬುಕ್ಕ ಇಂಚ ಎಂಕ್ಲ ತಿನ್ನಿಯರ ಪೋಕಂದಿಲ್ಲ ಹೋಯದಾ ಇನಿ ಎಂಕ್ ಸ್ವಪ್ನ ಲೆಕ್ಕಡು ಒಂದು ಮಸಾಲ ಪುರಿ ಇಂಚ ಎಂಕ್ಲ ಮಸಾಲ ಪುರಿ ತಿನ್ನೋದಿಲ್ಲ ಅಲ್ಲಿ ಫಸ್ಟ್ ಟೈಮ್ ಟ್ರೈ ಅಂತಾನೆ ಎಂಚೋಡು ಸ್ವಪ್ನ ಖಾರ ಹೆಂಗೆ ಫುಲ್ ಖಾರ ನೆಕ್ಸ್ಟ್ ಎಂಚ ಹೆಂಗೆ ಭಯಂಕರ ಇಷ್ಟ ಆಪುಂಡು ಮೂಳು ಪ್ರತಿ ಸೆಟ್ಟಿಲ್ಲ ಹಸ್ಬೆಂಡ್ ಯಾರು ಮುಲ್ಪರ್ ತೆಗೊಂಡ್ರು ಅವನೇ ಟೇಸ್ಟ್ ಭಯಂಕರ ಇಷ್ಟ ಆತಂಡು ಹೆಂಗೆ ಮುಲ್ಪರ್ ಅಂಚ ಹಿಂಗೆ ಜ್ಯೂಸ್ಲ ಎತ್ತೊಂಡ ಯಾನು ವಾಟರ್ ಮೆಲನ್ ಜ್ಯೂಸ್ ಎತ್ತೊಂಡೆ ಅಲ್ಲಿ ಚಿಕ್ಕು ಶೇಕ್ ತೆತ್ತೊಂಡ ಇಂಚ ಎಂಕಿನಿ ಫುಲ್ ಪಾರ್ಟಿ ಸ್ವಪ್ನನೇ ಇತ್ತು ಹಲೋ ಕೋಡೆ ವೀಡಿಯೋ ಸ್ಟಾಪ್ ಅಂತ ನಾನು ಪಂಡ ಬೈಯಾಗ ಇನ್ನು ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನ್ನು ಸಂಡೇ ಆದಿತ್ಯವಾರ ಇನ್ನು ಮಧ್ಯಾಹ್ನ ಆಂಡು ಮನಸ್ಮಾತ ಆಂಡೆಂಕ್ ಏನು ಇತ್ತೆ ಪೆರ್ಪ ವೀಡಿಯೋ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇತ್ತೆದ ವೀಡಿಯೋ ಸ್ಟಾರ್ಟ್ ಮಾಡ್ತಾರೆ ಪಂಡ ಏನು ಇನ್ನು ಮಾರ್ನಿಂಗ್ ಪೋದು ಏನ ಡ್ರೆಸ್ ಪತ್ತೊಂಬತ್ತೆ ಪಂಡ ಏನ ಬಯಕೆದ ಸಾರಿ ಪುಲ್ಯರ ಕೊಡ್ತಿತ್ತದೆ ಐನು ಇನಿ 19 ಅಂಚ ನಿಕ್ಲೆಗ್ ತೋಜಾಗ
ಎನ್ನ ಸಾರಿನಂದು ಅಂಚ ಯಾನಿತ್ತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ ಸರಿ. ಪಂಡ ಸಿಂಪಲ್ ಅದೇ ಎಂದು ಸ್ಟಿಚ್ ಮನ್ಪಾಯೆ ದಾಲ ಡಿಸೈನ್ ದಾಲ ದೀಪ ಪೋಚಿ ಪಂಡ ಇಂಕ ಟೈಮ್ ಇಚ್ಚಂಡ ಆತು ಇನ್ನ ಬಯಕದ ದಿನ ಗೊತ್ತಂತನೇ ಪಂಡ ಇಂದು ಡೇಟ್ ಇಜ್ಜಂಡ ಅಂಚಾಯ್ನೇಟ್ ಚೂರು ಲೇಟ್ ಆಂಡ್ ಪಂಡ ಗಡಿ ಬಿಡಿ ಇಟ್ಟಾಂಡು ಒಂಜಿ ವಾರ 2 ವಾರ ಗ್ಯಾಪ್ ಆತೆ ಈ ಇತ್ತಲೇಕ ಎಂಕ್ಲೆಗ್ ಮುಹೂರ್ತ ದಿಕ್ಕನೆ ಅಂಚಾಯ್ನೇಟ್ ಅಂಚ ಎಂಕ್ ಐಕ್ ದಾಲ ಡಿಸೈನ್ ದೀಪ ಬತ್ತಾಯರ ಪೂರ ಆಯ್ಜಿ ಅಂಚ ಯಾವ ಸಿಂಪಲ್ ಅದೇ ನನ್ನವರ ಯಾಪಲ್ಲ ಲೈಕ್ ಡಿಸೈನ್ ದೀಪಾವಳಿಂದು ಸಿಂಪಲ್ ಅದೇ ಪಲ್ಪದೆ ಅಂಚಾಯ್ನೇಟ್ ಬೇಗ ತಿಕ್ಕಂಡು ಇಜ್ಜಿನಾಡ ತಿಕ್ಕದ್ದು ಅಂದು ಅವತ್ತಂದೆ ಎಂಕ್ ಬೋಡದು ಅರು ಬೇಗ ಮಂತಲ್ಲ ಕೊರಿಯರು ಪಂದಿತ್ತೆ ಅಂಚಾಯ್ನೇಟ್ ಎನ್ನ ಗುರ್ತದನ್ನೇ ಅಕ್ಕ ಒಂಜಿ ಆರೆಗೆ ಥ್ಯಾಂಕ್ಸ್ ಮಾಡೋಡು ನಿಜವಾದ ಯಾನು ಕೊಡೋದು ಕೊಡ್ತೇನೆ ಮುರಾಣಿ ಮೂಜಿ 4 ದಿನ ಆಡಾತೇನದನ್ನ ಆರು ಇದು ಬೇಕಾ ಪೊಲ್ಲುದಲ್ಲ ಕೊರಿಯರು ಎಂಕ್ ಬೋಡದು ಅಂಚಾಯ್ನೇಟ್ ಅಂಚ ಇನಿ 19 ಬೋದು ತೋಜಾವೆ ನಿಕ್ಲೆಗ್ ಇದು ಒಂಜಿ ಸಾರಿ ಇದು ನೆಕ್ ಪಂಡ ಎಂಕ್ಲೆಗ್ ಮೇಲ್ ಸೀರೆ ಅಂದು ಉಂಡು ಪಂಡ ಬೊಲ್ಪುಗೆ ಎಂಕ್ಲೆಗ್ ಒಂಜಿ ಕ್ರಮ ಇಟ್ಕೊಂಡು ತುಳುನಾಡದ ಕ್ರಮ ತುಳುವೆರೆಗೆ ಗೊತ್ತಿಪ್ಪು ಅವು ಪಂಡ ಕೋರಿ ಬುಡುಪುನ ಕ್ರಮ ಅಂಡದ ಒಂಜಿ ಇಪ್ಪುಂಡು ಬೊಲ್ಪುಗು ಐಕ್ ದೆತ್ತಿನ ಸಾರಿಂದು ಎಂಕ್ ಆ್ಯಕ್ಚುಲಿ ಅಲ್ಪ ದೆತ್ತನ ಸಾರಿ ಬೇತೆ ಎಂಕ್ ಪೆರ್ಪ ತಿಕ್ಕನೆ ಬೇತೆ ಸಾರಿ ಪಂಡ ಯಾನ್ ದೆತ್ತನ ಸಾರಿ ಯಾನ್ ಸೆಲೆಕ್ಟ್ ಮತ್ತನ ಸಾರಿ ಅಂದು ಆದಿತ್ತಂಡು ಪಂಡ ಡ್ಯಾಮೇಜ್ ಆದಿತ್ತಂಡು ಅಂಚಾಯಿನ ಎಂಕ್ಲ ಓಲ್ ತುಯ್ನೆ ತೀರ್ಥ ಬತ್ತದ ಬಿಲ್ಲಿಂಗ್ ಮನ್ಪನಾಗ ಎಂಕ್ಲ ಇನ್ನು ತುಯ್ನೆ ಅಂಚಾಯ್ನೇಟ್ ಪೆರ್ಪ ಎಂಕ್ ಮಿತ್ತು ಬರ್ತಂದು ಹೋದು ಪೆರ್ಪ ಸೆಲೆಕ್ಷನ್ ಬೇರೆಗೆ ಬಚ್ಚಿನ ಯಾನು ಒಂಚೂರು ಪಂಡ ಎಂಕ್ ಸಾರಿ ಸೆಲೆಕ್ಷನ್ ಪೂರ ಅದು ಗೊತ್ತಿಜ್ಜಿ ಆತ ಎಕ್ಸ್ಪೀರಿಯನ್ಸ್ ಗೊತ್ತೇ ಇಜ್ಜಿಂದ ಎಕ್ಸ್ಪೀರಿಯನ್ಸ್ ಬೈ ಗೊತ್ತೇ ಇಜ್ಜಿ ಎಂಕ್ ಸಾರಿ ಸೆಲೆಕ್ಷನ್ ಅನ್ಪೇರೆ ಎಂಕ್ ಎಂಚ ಓಡು ಎಂಚಿ ಪೋಡು ಅನ್ಬೇಡ ಅಂಚಿನ ಆ ಐಡಿಯಾ ಪೂರ ಎಂಕ್ ಬಾರಿ ಕಡಿಮೆ ಅಂಚ ಅಂಚೆ ಎಂಕ್ ಪೆರ್ಪ ಸೆಕೆಂಡ್ ಫ್ಲೋರ್ಗೆ ಬರ್ತಂದು ಹೋದು ಪೆರ್ಪ ಸಾರಿ ಸೆಲೆಕ್ಷನ್ ಅನ್ಪಡು ಅಣ್ಣ ಓ ಬರ್ಚಿ ಎಂಕ್ ಆ ಕಲರ್ ಡೇ ಬಟ್ ಫಸ್ಟ್ ದೆತ್ತಿನ ಸಾರಿ ಆ ಕಲರ್ ಡೇ ಎಂಕ್ ಬೇತೆ ಇತ್ತನ ಕೊಂಡಲ್ಲಿಂದ ಪಂಡೆ ನಾನು ಅಂಚಾಕ್ಲು ಆ ಸೆಕ್ಷನ್ದ ಅಲ್ಲಿಂದು ಪೊಂಜೋನೆ ಅಂದು ಮಂತೆ 19 ಸುಮಾರು ಪಂಡ ಎಂಕ್ ಆ ಕಲರ್ಡ್ ಯಾನ್ ಚಾಯ್ಸ್ ಮಾಡ್ತಾನೆ ಕಲರ್ಡ್ ಎಂಕ್ ಸಾರಿ ತಿಕ್ಕಿಜಿ ಒಂಚೂರು ಡಾರ್ಕ್ ಇಡ್ದು ಆ ಡಿಸೈನ್ಲ ತಿಕ್ಕಿಜಿ ಮತ್ತಂದೆ ಆ ಕಲರ್ ಎಂಕ್ ತಿಕ್ಕಿಜಿ ಪೆರ್ಪ ಬೊಕ ಯಾನು ತೊಂದರೆ ಜಿಂದುವೆ ಯಾವು ಪಂಡ ಒಂಚೂರು ಸಿಮಿಲರು ಇತ್ತಂಡು ಬೊಕ ಈ ಡಿಸೈನ್ ಇತ್ತಿನ ತಲ್ಪ ಯಾ ಫಸ್ಟ್ ತುಯಿನ ಸಾರಿ ಅಂಚ ಬೊಕ ಇಂದು ಯಾವು ಬಂದು ನೇನೆ ಸೆಲೆಕ್ಟ್ ಮಂತೆ ಏರ್ಲದಾಲ ನೆನೆ ಪೊಡ್ಚಿ ಎಂಕ್ ಸಾರಿ ಸೆಲೆಕ್ಷನ್ ಮನ್ಪೇರು ಗೊತ್ತಿಜ್ಜಿ ಯಾನ್ ಎಂಡ ಓ ಕಲರ್ ಇಜ್ಜಿ ಎಂಡ ಸಾರಿ ಇಟ್ನೇಟ ಯಾನ್ ದೆತ್ತಿನೇಟ ಎಂಡ ಓ ಕಲರ್ ಸಾರಿ ಇಜ್ಜಿ ಆ ಕಲರ್ಡ್ ಒಂದು ಸಾರಿ ದೆತ್ತದೆ ಎಂಕ್ ಇಷ್ಟ ಆತನು ಪರ್ಸ್ನಲ್ ಅದು ಹಸ್ಬೆಂಡ್ ಐನಕ್ಕೆ ಏನು ಅಂತೀರ ನಿಕ್ ಇಷ್ಟ ಉಂಡ ಅಡು ಲಾವ್ ದೆಪ್ಪು ಅಂತ ಪಡ ಅಂತೀರಚ್ಚ ಎಂಚ ಎಂಕ್ ಸಂಗ ಪಂಡ ಈ ಬ್ಲೌಸ್ ಮಾತ್ರ ಎಂಕ್ ಇಷ್ಟ ಆಯ್ತು ಈ ಕಲರ್ ಬರ್ತದೆ ಇದೇಟು ಬ್ಲೌಸ್ ಪ್ಲೇನ್ ಪಂಡ ಚೂ ಡಿಸೈನ್ ಉಂಡು ಇಂಚವು ಡಿಸೈನ್ ಉಂಡು ಚೂರು ಅಣ್ಣ ಮಲ್ಲ ನೆಟ್ಟಿಜ್ಜಿ ಆತೆ ಇಂದು ಅಂಚ ಕಲರ್ ಬ್ಲೌಸ್ದ ಕಲರ್ ಮತ್ತು ಚೂರು ಇಷ್ಟ ಆಯ್ಜಿ ಬೊಕ್ಕ ತೊಂದರೆ ಇಜ್ಜಿ ಸಾರಿ ಇಷ್ಟ ಆತ ನಿಂಗೆ ಈ ಕಲರ್ಲ ಇಷ್ಟ ಆತಂಡು ಅಂಚ ಒಂಜಿ ಮೇಲ್ ಸೀರೆ ಎಂಕ್ಲೆಗೆ ಬೊಲ್ಪುದ ಕೋರಿ ಬುಡ್ಪುನ ಕ್ರಮಕ್ಕೆ ಒಂಜಿ ಸಿಂಪಲ್ ಸಾರಿ ಆವಡು ಐಕ್ ಈ ಸಾರಿ ಇಂದು ಡಿಸೈನ್ ಅಂದು ಪೂರ ಓಕೆನೆ ಎಂಕ್ ಮಲ್ಲ ಮಟ್ಟದ ಸಾರಿದ ಬಗ್ಗೆದಲ್ಲ ಗೊತ್ತಿಜ್ಜಿ ಸರಗು ಶೋಕುಂಡು ಎಡ್ಡೆಂಡು ಬೊಕ ಇಂಕ ಮೇಯ್ನ್ ಯಾನು ಸಾರಿಡು ಮೇಯ್ನ್ ತೂಪನೆ ಮೆಟೀರಿಯಲ್ ಪಂಡ ಕೆಲವು ಸಾರಿನ ವೇರ್ ಮನ್ಪೆರೆ ಬರಿ ಬಂಗ ಕಷ್ಟ ಇಪ್ಪುಂಡು ಕೆಲವು ಉಂತುಜಿ 10 ಅಂಚಿನ ಪೂರ ಇಪ್ಪುಡತ್ತೆ ಯಾನು ಮೇಯ್ನ್ ಸಾರಿಡು ಮೆಟೀರಿಯಲ್ ತೂಪನೆ ಸರಿ ನಾವು ಎಂಕ್ ಅರ್ಜೆಂಟ್ಗೆ ಸುತ್ತನೆಲ್ಲ ಕಂಫರ್ಟ್ ಆದಿಪ್ಪು ಲೆಕ್ಕ ಇಪ್ಪುಂಡು ಅಂಚಿನ ಸಾರಿದ ಮೆಟೀರಿಯಲ್ ಯಾರು ಹೆಚ್ಚಲ ತೂಪೆ ಅಂಚದು ಇನ್ನೇ ಸಾರಿದು ಅಂಚದೆತ್ತು ನಾವೊಂದು ಬೊಕ್ಕ ಬ್ಯಾಕದ ಸಾರಿ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು
ಒಂದು ನಿಮಿಷ. ಭಯಂಕರ ಸೆಕೆ ಬೇಗಾರೋದುಂಡು. ಫ್ಯಾನ್ ಪಾಡ್ಡ ಯಾನ ನಿಕ್ಲೆ ಪಾತೆರ್ನ ಕೇನಂದ ಈಕೆ ಯಾನು ಫ್ಯಾನ್ ಪಾಡ್ದಿಚ್ಚಿ ಅಂಚ ಭಯಂಕರ ಸೆಕೆ. ಇಂದು ಬ್ಯಾಗದ ಸೀರೆ ಯಾಪಲ್ಲ ಪಚ್ಚೆನೆ ಕಲರ್ ಗ್ರೀನೇ ಅಂಡ ಗ್ರೀನ್ ಎಂಕ್ ಪರ್ಸ್ನಲ್ ಅದು ಗ್ರೀನ್ ಕಲರ್ ಇಷ್ಟನೇ ಇಚ್ಚಿ ಯಾನ್ ತೆಪ್ಪುಣ್ಣೆ ಇಚ್ಚಿ ಸಾರಿ ಆ ಕಲರ್ಡ್ ಗ್ರೀನ್ ಹೆಚ್ಚಿನಕ್ಲಿ ಇತ್ತೆ ಮಾತ ಪಂಡ ಬ್ಯಾಕದ ಸೀರೆ ಎಂಚ ಬರ್ಕೊಂಡು ಫುಲ್ ಡಾರ್ಕ್ ಗ್ರೀನ್ ಅವಳ ಒಂಚೂರು ಎಂಚ ಪ್ಲೇನ್ ಅದು ಒಂಚೂರು ఇప్పుడు ಡಿಸೈನ್ ಕಡಿಮೆ ಅಂಚ ಆ ಟೈಪ್ ಬೊಕ ಹೆಚ್ಚಿನ ಪಿಂಕ್ ಕಲರ್ ಕಾಂಬಿನೇಷನ್ ಬದೆಪ್ಪೇರು ಎಂಕ ವಾತ್ ಇಷ್ಟ ಆಯ್ಜಿ ಅಲ್ಪ ಇತ್ತುಂಡು ಹಂಚಿನ ಡಾರ್ಕ್ ಗ್ರೀನ್ ಎಂಕ್ ಪರ್ಸ್ನಲ್ ಅದು ಇಷ್ಟನೇ ಇಚ್ಚಿ ಐಕ್ ಏನೊಂಚೂರು ಲೈಟ್ ತಿಂಚ ಡಾರ್ಕ್ ಲತ್ ಅಂಚಿ ಜಿನ್ಸ್ ಲೈಟ್ ಲತ್ ಆ ಟೈಪ್ದ ಒಂಜಿ ಸಾರಿ ಇಂಕ್ ಭಯಂಕರ ಇಷ್ಟ ಅದು ಫಸ್ಟ್ ತೂಣಾಗ ನಿಂಕ್ ದುವೇ ಒಂದು ಬಂಡೆ ನಾನು ಹಿಂಗೆ ಇಷ್ಟ ಆಯಿ ನಂದು ಕಲರ್ ಇಂದು ಗ್ರೀನ್ಡ್ ಮೆರೂನು ಗ್ರೀನ್ಲ ಮೆರೂನ್ಲ ಮಿಕ್ಸ್ ಕೊಂಡೆಗುಳ್ಳದೆ ಇಂದು ಇಂದು ಎನ್ನ ಬ್ಯಾಕೆರ ಸಾರಿ ಎಂಚೊಂದು ಕಮೆಂಟ್ ಮಾಡ್ಲಿ ಎಂಕ್ ಪರ್ಸ್ನಲ್ ಅದು ಎಂಕ್ ಭಯಂಕರ ಇಷ್ಟ ಆಗ್ತದೆ ನಿಕ್ಲೆಗೆ ಎಂಚ ಫೀಲ್ ಆಗ್ತದೆ ಪಲ್ಲೆ ಎಂಚ ಉಂಡು ಬುಡ್ಪಾಯರ ಪೋಪುಜಿ ಬುಡ್ಪಂಡ ಎಂಕ್ ಮಣಿಪೇರ ಬಂಗ ಹಾಕೊಂಡು ಬುಕ್ಕ ಹೈಕ್ ಬುಡ್ಪ ಒಂದು ಇಚ್ಚೇನು ಇನ್ನು ಸಿಂಪಲ್ ಅದೇ ಬ್ಲೌಸ್ ಮಲ್ಲ ಡಿಸೈನ್ ಬಂತಿಜಿ ಇನ್ನು ಪ್ಲೇನ್ ಬ್ಲೌಸ್ ತಾಲ ಡಿಸೈನ್ ಇಜ್ಜಿ ಬಾರ್ಡ್ರ್ ಒಂಜಿ ಬರ್ಪುಂಡು ದಾತೆ ಒಂಜಿ ಇದು ದೀಪದೆ ಅದೇ ಹೆಚ್ಚದಲ್ಲ ಅವೇ ಪಂಡೆದ ಟೈಮ್ ಇಜ್ಜಿ ಡಿಸೈನ್ ಪೂರ ಕೊಲ್ಲದು ಅನ್ಪುಣಾತ ಎಂಬ್ರಾಯ್ಡ್ರಿ ಮನ್ಪುಣಾತ ಟೈಮ್ ಇಜ್ಜಿ ಅಂಚೆನೇಟ್ ಸಿಂಪಲ್ ಅದೇ ಬ್ಲೌಸ್ ಯಾವ ಪಂಡೆ ತೊಂದರೆ ಇಜ್ಜಿಂದು ಆರು ಎಂಕ್ ಈ 4 ದಿನ ಪೊಲ್ದು ಕೊರ್ನೇ ಮಲ್ಲ ವಿಷಯ ನಿಜ ಬಂಡ ಆರು ಫುಲ್ ಬ್ಯುಸಿ ಇತ್ತೇರು ಎಂಕ್ ಬೋಡದು ಆರು ಒಂಚೂರು ಫ್ರೀ ಮತ್ತೊಂದು ನೀನು ಪೊಲ್ಲದು ಕೊಡ್ತೀರ ಅವೇ ಮಲ್ಲ ವಿಷಯ ನಾನು ಡಿಸೈನ್ ಮಾತ ಕುಲ್ಲಲೆ ಮಂಡ ನಿಜ ಅದ್ಲಾರಿಗೆ ಪಾರಿ ಬಂಗ ಆತು ಅಂಚ ಯಾವ ಎಂಕ್ ಸಿಂಪಲ್ ಅದೇ ಯಾವ ಬುಕ್ ನನ್ನ ಫ್ಯೂಚರ್ ಡೇ ಅಪ್ಪಲ್ಲ ಲೈಕ್ ಸೈಡಿಗೆ ಎಂಚಿನಲ್ಲ ಅಂದು ಮಂತೊನೊಲಿ ಅಂದು ಪಂಡೆ ಯಾವೊಂದು ಅಂಚ ಇಂದು ಈತ್ ಬೊಕ ಒಂಜಿ ಎಕ್ಸ್ಟ್ರಾ ಸಾರಿ ಇಂದು ಒಂಜಿ ನೇನು ಸ್ಟಿಚ್ ದಾಲ ಮನ್ಪತ್ತಿಜಿ ಇಂದು ಎಂಕ್ಲೇಟ್ ಒಂಜಿ ಕ್ರಮ ಉಂಡು ಪಂಡ ಎಂಚ ಎಂಚ ಪನೋಡು ನೀ ಗೊತ್ತಾಗುಜಿ ಎಂಕ್ಲು ಕೊರಗೇರು ಪನ್ಪ ಎಂಕ್ಲಿ ಸ್ವಲ್ಪ ಈ ಪರಿಶಿಷ್ಟ ಜಾತಿದಕ್ಲು ಉಳ್ಳೇರತ್ತೆ ಅಕ್ಲೆ ಎಲ್ಲೆತ್ತದು ಎಂಕ್ಲಿಗೆ ಪಂಡ ಎಂಕ್ಲು ಈ ಬೈಕ್ ಬಂಜಿನಾಲು ಮನಸ್ಸು ಮಂತಿನೇನು ಅಕ್ಲೆಗ್ ಕೊರೋಡು ಅನ್ಪುಣ ಒಂಜಿ ಕ್ರಮ ಉಂಡು ಕೊರಿಯರ ಉಂಡು ಪಂಡ ಅಕ್ಲು ಬತ್ತದ ಎಂಕ್ಲಿಗೆ ಆಶೀರ್ವಾದ ಮನ್ಪೇರ ಉಂಡು ಈ ಬಂಜಿನಾಲು ಪೊಣ್ಣು ಇಪ್ಪಿರತ್ತೆ ಅಕ್ಲೆಗೆ ಅಕ್ಲು ಬತ್ತದ ಆಶೀರ್ವಾದ ಮನ್ಪೊಡು ಅಕ್ಲ ಅಂಚ ಆಶೀರ್ವಾದ ಮನ್ಪುನಾಗ ಎಂಕ್ಲು ದಾಯ್ತಲ್ಲ ಅಕ್ಲೆಗೆ ಉಡುಗೊರೆ ಅದು ಕೊರೋಡು ಗಿಫ್ಟ್ ಅದ ಟೈಪದ ಎಂಚಿನಲ್ಲ ಕೊರೋಡು ಅನ್ಪಣ ಒಂಜಿ ಕ್ರಮ ಉಂಡು ಅಂಚ ದುಮ್ಮು ಮಾತ ಎಂಚೆತ್ತನ ಪಂಡ ಏರು ಬಂಜಿನಾಲು ಉಳ್ಳೇರತ್ತೆ ಅಕಲು ಯೂಸ್ ಮಂತನ ಸಾರಿನ ಕೊರೋಡು ಅನ್ಪಣ ಇತ್ತುಂಡು ಕ್ರಮ ಅಂಡ ಇತ್ತೆದ ಈ ಕಾಲಡು ಪೂರ ಸೆಟ್ ಆಪುಜಿ ಸರಿ ಆಪುಜಿ ಅಚ್ಚ ಯೂಸ್ ಅಂತನ ಸಾರಿನ ಕೊರಿಯರ ಐಕ್ ಪಡೋದು ಒಂಜಿ ಸಾರಿ ಪೊಸತ್ತೆದ ಎತ್ತ ಎಂಕ್ಲು ಅಂಚ ಅಂದು ಆರೇ ಕೊರ್ರೈತಿ ನಾವು ಅಂಚ ಇಂದು ಈತ್ ಸಾರಿ ದೆತ್ತನ ಬೊಕ ಹಸ್ಬೆಂಡ್ಗೆ ಡ್ರೆಸ್ ತೆತ್ತದೇರು ಪೂರ ಎಲ್ಲಂಜಿ ಅಂದು ಅನ್ಪ ಪಂಡ ಒಂಜಿ ಕಲರ್ ದೆತ್ತದೇರು ಅವು ಎನ್ನ ಈ ಸಾರಿಗೆ ಅವತ್ತು ಅದು ಮ್ಯಾಚ್ ಆಪುಜಿ ಕಲರ್ ಒಂಚೂರು ಅವು ಡಾರ್ಕ್ ಆಡ್ ಅಂಚ ನನ್ನೊಂಜಿ ಡ್ರೆಸ್ ಆರ್ಡ್ರ್ ಮಂತದೇರು ಅವು ಬರೋಡಾತೆ ತೂವಡು ಸೆಟ್ ಆಪುಂಡು ಅವು ಪಾಡ್ಬೇರಾರು ಅಂಚ ಇಂದು ಈತ್ ಎನ್ನ ಸಾರಿ ಕಲೆಕ್ಷನ್ ಬೊಕ ಹೆಚ್ಚ ಎಂಕ್ ಮೆಸೇಜ್ ಅದು ಬರೋದು ಲೈನೆ ಯಾನು ವಾ ಜ್ಯುವೆಲರಿ ಸೆಲೆಕ್ಟ್ ಮಂತದೆ ಅಂದು ಪಂಡ ಜ್ಯುವೆಲರಿನ ಯಾನಿತ್ತೆ ಓಪನ್ ಮನ್ಪೇರ ಪೋಪುಜಿ ಒಂಜಿ ಪರ್ಸ್ನಲ್ ರೀಸನ್ ಅಂಚೈನೆಟ್ ಯಾನಿತ್ತೆ ಇನ್ನು ಓಪನ್ ಅನ್ಪೇರ ಪೋಪುಜಿ ಇತ್ತೆ ನೆಕ್ಸ್ಟ್ ವೀಡಿಯೋಡು ಗ್ಯಾರಂಟಿ ಯಾನಿಕ್ಲಿಗೆ ತೋಜಾವೆ ಸರಿ ನಾನು ನೆಕ್ಸ್ಟ್ ಆಂಡಿದ್ದು ನಾನೈತೆ
ಮೂಜಿ ದಿನ ಉಳ್ಳಾಯನೆ ಅತ್ತೆ ಎಲ್ಲೇ ಪೋಡು ಇಲ್ಲಡೆಗೆ ಪೋದು ಅಲ್ಪದ ಪ್ರಿಪರೇಷನ್ ಇಂಚ ಮಾತಾವೊಂದುಂಡದು ಪೂರಣಿಕ್ಲೊಟ್ಟಿಗೆ ನಾನು ಶೇರ್ ಮಂತೊನ್ವೆ ಅಂಚ ಸರಿ ಈ ವಿಡಿಯೋ ನಾನು ಈಡೆಗೆ ಎಂಡ್ ಮಂತೊಂದುಲ್ಲೆ ನಾನು ಶಾಪಿಂಗ್ ಪೋಯಿನ ವಿಡಿಯೋ ಭಯಂಕರ ವ್ಯೂಸ್ ಆಗುಂಡು ಪಂಡ ಇತ್ತೇನ ನಾರ್ಮಲ್ ಅದೇನ ವ್ಯೂಸ್ ಕಡಿಮೆ ಇತ್ತುಂಡು ಅಂಡ್ ಆ ವಿಡಿಯೋ ಒಂಚೂರು ವ್ಯೂಸ್ ಪೋಂದುಂಡು ಅವತ್ತು ಅದೇನ ಸಬ್ಸ್ಕ್ರಿಪ್ಷನ್ಲ ಜಾಸ್ತಿ ಆತಂಡು ಎಂಗೆ ಭಯಂಕರ ಖುಷಿ ಆಗುಂಡು ಥ್ಯಾಂಕ್ ಯು ಏರ್ ಮಾತ ಎನ್ನ ವಿಡಿಯೋ ತೂದು ಎನ್ನ ಸಪೋರ್ಟ್ ಮಂತದು ಎಂಗೆ ಸಬ್ಸ್ಕ್ರಿಪ್ಷನ್ ಜಾಸ್ತಿ ಮಂತೊಂದುಲ್ಲ ರಣಿಕ್ಲಿಗೆ ಮಾತೆರಿಗಲ ಥ್ಯಾಂಕ್ ಯು ಸೋ ಮಚ್ ಸರಿ ನಾನು ಈ ವಿಡಿಯೋ ಈಡೆಗೆ ಎಂಡ್ ಮಂತೊಂದುಲ್ಲೆ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಎನ್ನ ಬಯಕದ ಹೆಚ್ಚಿನ ವಿಷಯ ಎಲ್ಲ ನಿಗಳೊಟ್ಟಿಗೆ ಶೇರ್ ಮಂತೊಂಡಿರಿಯಾನು ಟ್ರೈ ಮನ್ಪುವೆನು ಬಯಕೆದ ಪಗದಲ್ಲ ತೂಕ ಏನು ಚಾಪುಂಡು ಪಂಡ ಯಾನಾದ ವಿಡಿಯೋ ಮಂಡ್ಬುಲೆಕ ಇಜ್ಜಿ ತೂಕ ಏನೆಲ್ಲ ಇಂಕ ವಿಡಿಯೋ ಮಂತು ಕೊರ್ನಂಡ ಐಲ್ಲ ಯಾನ್ ನಿಗಳೊಟ್ಟಿಗೆ ಶೇರ್ ಮಂತೊನ್ವೆ ಇಂಚನೆ ನಾನು ಸಪೋರ್ಟ್ ಮಂತೊಂದು ಇಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.